ನಮಸ್ತೆ ಮಾದರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಸೇಸ್ ವ್ಲಾಗ್ಸ್. ಫ್ರೆಂಡ್ಸ್ ಎಂಕ್ಲೇನಿ ಒಡಿಯೂರು ದೇವಸ್ಥಾನಕ್ಕೆ ಬರ್ತದಿಲ್ಲ ಇದು ಒಂಜಿ ಶ್ರೀರಾಮ ತುಳು ಸಾಹಿತ್ಯ ಸಮ್ಮೇಳನ ಐಟು ಎಂಕ್ಲೆ ನವ್ಯ ಶ್ರೀ ಪಡ್ರೆ ಒಳ್ಳೆರೆ ಎನ್ನೊಟ್ಟಿಗೆ ಇನಿ ಅಲ್ಪ ಪೋದಿಚ್ಚುಕನಮ್ಮ ಐಕ್ ದುಂಬು ದೇವಸ್ಥಾನ ಪೂರ ತಿರುಗದು ಬರ್ಕ. ತುಳುವೆರೆಗೆಲ್ಲ ವಾಟ್ಸಪ್ ಗ್ರೂಪದ ಅಡ್ಮಿನ್ ನಮ್ಮೊಟ್ಟಿಗಿಲ್ಲದೆ ಅರಣ್ಯ ಪಾತಿರ್ಬೇಕು. ನಮಸ್ತೆ ಮೇಡಮ್. ನಮಸ್ತೆ. ಇನ್ನು ನಮ್ಮ ಒಡಿಯೂರುಡಲ್ಲ ಒಡಿಯೂರುಡಿನಿ ವಿಶೇಷವಾದ 2 ದಿನದ ತುಳು ಜಾತ್ರೆ ಉಚ್ಚಯ ಸಾಹಿತ್ಯ ಉಚ್ಚಯ ಆವೊಂದುಂಡು ತುಳು ಸಾಹಿತ್ಯ ಸಮ್ಮೇಳನ ಆವೊಂದುಂಡು. ಅಂಚ ನಮ್ಮ ತುಳುವೆರೆ ಕಲತ ಮಸ್ತ್ ಬಂದುಲು ಇಲ್ಲ ಅಂಚ ನಮ್ಮ ನಿರ್ಮಲ ಅಕ್ಕಲ ಒಂಜಿ ತುಳುವೆರ ಕಲತ ಬಂದು ಮತ್ತು ಪದುಕೇರು ಅಂಚೆ ಎಂಕುಲು ಪೂರ ಮಾತೆಲ್ಲ ಸೇರು ನೀನು ತುಳು ಟು ಶ್ರೀರಾಮನ ಬಗ್ಗೆ ಚುಟುಕುಡು ಎಂಕುಲು ಕವಿಗೋಷ್ಠಿ ಮಲ್ತೊಂದುಲ್ಲ ಒಂಜಿ ಅಜಿಪ್ಪ ಜನ ಸೇರ್ದು ಮಲ್ಪನಂಚಿ ಒಂಜಿ ವಿಶೇಷವಾಯಿನ ಸಿರಿರಾಮಿ ಪಂಡೆ ಅಂಟು ಚುಟುಕು ಕವಿಗೋಷ್ಠಿ ಮಲ್ತೊಂದುಲ್ಲ ಮಸ್ತ್ ವಿಶೇಷದಾದ ಪಂಡು ಒಂದು ಒಡಿಯೂರು ಕ್ಷೇತ್ರಡ್ ಮಲ್ಪನ ಅಕ್ಕ ಮಲ್ಲ ಮಟ್ಟಡ್ ಆಪಿನಂಚಿನ ಒಂಜಿ ಕಾರ್ಯಕ್ರಮ 2 ದಿನದ ಕಾರ್ಯಕ್ರಮ ಮಸ್ತ್ ವರ್ಷ ಜಾತ್ರೆ ತೊಡಗದಿನ ಇಂಥ ಸುರುತ್ತ ದಿನ ಇನಿ ಎಲ್ಲೇ ಎಲ್ಲೆಲ್ಲ 2ನೇ ದಿನ ಎಲ್ಲ 2ನೇ ದಿನ ಇಂಚೆ ಸಾಹಿತ್ಯ ಏನಂತ ಸಾಹಿತ್ಯ ರಿಲೇಟೆಡ್ ಮಸ್ತ್ ಕಾರ್ಯಕ್ರಮ ಒಂದುಂಡು ಮಲ್ಲ ಜನಕ್ಕಲು ಬರೋದಿಲ್ಲ ನಮ್ಮಲ್ಲ ಒಂಜಿ ಭಾಗ ಒಂದು ನಾವು ನಮ್ಮ ಮಲ್ಲ ಖುಷಿತ ವಿಚಾರ. ಸರಿ ಮೇಡಮ್, ನಮ್ಮ ಬಕ್ಕ ದೇವಸ್ಥಾನ ಪರ ಸುತ್ತದಾದ ನಮ್ಮ ಅಡಿಬಿ ಕವಿಗೋಷ್ಠಿ ನಮ್ಮ ಸಂಭ್ರಮ ಅಲ್ಪ ಸಂಭ್ರಮ. ಓಕೆ ಸ್ವಲ್ಪ ಕವಿಯ ನಮ್ಮ ಆತ ಈ ಸಾದಿದೆ ಪೋಯತ ಈ ಸಾದಿದೆ ಪೋನಾಗ ನಂಗೆ ದೇವಸ್ಥಾನಕ್ಕೆ ಹೋಗಿ ಮತ್ತೆ ಕೂಡ ಇನ್ನು ಹೊರತು ಒಂದು ಪೋಯತ
ಐತೆ ಶೋಕದ ಸೀನು ತುಲದೆಂದೆ ನಮ್ಮ ತು ಮಿಸ್ಮಂತ ನೆಂಚಾವು ಒಂದು ಬಕ ಪ್ರಕೃತಿ ದೇವರು ಕೈಕಂಜಿ ನಾಗಬ್ರಹ್ಮೆ ಭಾರಿ ಶೋಕತ ಕೊಕ್ಕರೆ ಹಾಂ ತುಳುನಾಡ್ದ ಪಚ್ಚೆ ಪಜಿರದ ನಡುಟು ಪಕ್ಕಿ ಪರಣೆಲು ಪರಣೆ ಮಾತ್ರ ಇಜ್ಜ ಅಂದ್ ಪಕ್ಕಿ ಮಾತ್ರ ಹೋತಾ ಒಂದು ಕೆತ್ತಲಂಚಿನ ಕಾಲೇ ಉಂಡತ ಹಾಂ ನಿಜದ ಲೆಕ್ಕನೇ ಉಂಡತ ಅಂದಂದ ನಿಜ ಆಯ್ನ ತೂಂದುಲ್ಲ ಅಂದ ಆತು ಮೂಳ್ತುಲ್ಲ ಪೆತ್ತ ಕಂಜಿ ಹನುಮಂತೆ ಪಂಪೆರೆ ನಿಕಲು ದಾನ ಮಲ್ಪೊಚ್ಚಿ ಎಂದ ಬೀಲಗು ನಿಕಲು ಕೂತು ಸುಂದು ನೂದುಕೊಂಡೆ ಎಣ್ಣೆ ಮೈತದ ನಿಕಲು ಸೂ ಪರಿಯಾರ ನಿಂದ ಯಾದ ಸಾಯ್ಪಿಂದ ಪನ್ನಗ ಆ ಅಪ್ಪೆ ಆ ರಕ್ಕಸೆನ ನಕಲು ಮಾತೆಲ್ಲ ಕೂತು ಸುಂದು ನೂದುಕೊಂಡೆ ಎಣ್ಣೆ ಮೈತದೆ ಸೂಜಿತ್ರಿ ಬಂಜಿನಾರ ಪೇರೆ ಆ ಪೊತ್ತುಗಾರಗ ಊರು ವಾರಿದಿನ ಪಾತ್ರೆ ನಮ್ಮ ಬಗ್ಗೆ ಪದವಿ ಮಗಗೆ ಬರ್ಪೇರೆ ಯಾದ ಸೀತೆ ತೆರೆದು ಬತ್ತೆ ಪತ್ತಿನ ವಿಚಾರದಲ್ಲಿ ಪೇರೆ ಅಲ್ಪಡೆ ಸೀತೆ ನಕ್ಕದು ಕೂನಾಗ ಒಂದು ಋಷಿ ಕೂರ್ಬೇರೆ ಆ ಋಷಿಗಳು ನಾಡಿಗೆ ಹೋಗು ಅಲ್ಪ ಜೀವನ ಕತ್ತು ನಿಕ್ಕನ ತೊಂದರು ನಾಡಿ ಹೋಗ್ರೆ ಮಂಜುಶ್ರೀ ನಲ್ಕ ಎಲ್ಲಿ ಮನಸ್ಸು ಬಾರಿ ಗಮ್ಮತ್ತ ಬಾರಿ ಗಮ್ಮತ್ತು ಗುಜ್ಜದ ಗಟ್ಟಿ ಗಟ್ಟಿ ಬರ್ತದೆ ಏನು ಶ್ರೀಮತಿ ಸುಶೀಲಾ ಪದ್ಯಾಣ ಪರಿಮಳ ಮಹೇಶ್ ರಾವ್, ಶ್ಯಾಮ್ ಪ್ರಸಾದ್ ಭಟ್, ನಾರಾಯಣ ನಾಯಕ ಕುದುಕೋಳಿ, ಪದ್ಮನಾಭ ಮಿಂಜಾರು, ಪರಿಮಳ ಈ ಮೂಜನೆ ಸುತ್ತದ ರಸ್ತೆ ಜಾನಕಿನವಲ್ಲಭೆ ದುಷ್ಟರನ್ನು ಸಂಹರಿಸಲು ಶಿಷ್ಟರನ್ನು ಕಾಯಲೆಂದುಕೊಂಡ ಬೇನೆ ಮಾತನಾಯೋ ಭೂತ ಚಿಕ್ಕದ ತಲೆಬರವು ಜಪೋ ರಾಮನಾಮದ ಜಪೋ ಮನ್ಪುಯಿ ನಿತ್ಯ ಬೇರಿಸಾಯ ತೆಕ್ಕೊಂಡು ಒಂದು ಮಾತ್ರ ಸತ್ಯ ಸತ್ಯನೇ ದೇವರೆಂದು ಜೀವನೋಡು ನಂಬು ನಾಡಿಗೆ ತಿಕ್ಕಂಡೆ ಪೋವಂದು ನೀವು ಎರಡನೇ ಚಿಕ್ಕದ ತಲೆಬರವು ಮಂತ್ರ ಸತ್ಯ ಅಯೋಧ್ಯೆ ನಿಲೆಯಾಯ ಶ್ರೀರಾಮ ದೇವರ ಮೂರ್ತಿ ಜೇನದ ಉಡಲ್ಗೆ ರಾಮ ಮಂತ್ರದ ಶಕ್ತಿ ಒರಿದು ಬಂದಳು ಭಾರತದ ಸಂಸ್ಕೃತಿ ಮಾತೆಲ್ಲ ಒಂದೇ ಪಂಥಿ ಜಾತಿ ನೀತಿ ದಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀ ಶೆಟ್ಟಿ ಇವರಿಗೆ ಪರಮಪೂಜ್ಯ ಸ್ವಾಮೀಜಿಯವರು ಪ್ರಸಾದ ಕೊದ್ದು ಮಾನದ್ದು ನನ್ನ ದುಂಬದ ಕವಿತೆ ಪದಾರ್ಥಿದ್ರು ಈ ಸುಧಾರಿತ ಡಾಕ್ಟರ್ ವಸಂತ್ ಕುಮಾರ್ ಕರ್ಣ ಆದ ದಯಾನಂದ ಬಂದ ವೇದಿಕೆಯನ್ನು ಸಿರಿರಾಮೆ ಕಬಿಕೂಟ ಒಡಿಯೂರು ಸಂಸ್ಥಾನೋಡು ಇನ್ನು ನಡತ್ತುಂಡು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ದತ್ತಾಂಜನೇಯ ದೇವರ ಪ್ರಸಾದ ಇಂದು ಎಂಕ್ಲೆಗ್ ಪಾಲ್ಪಡೆನಕ್ಲೆ ಮಾತೆರೆಗ್ಲ ಈ ಒಂಜಿ ಪ್ರಸಾದನ ಕೊರ್ತೆರು ಒಡಿಯೂರು ಕ್ಷೇತ್ರ ನಡತನ ಕಬಿಕುಟುಡು ಪಾಲ್ಪಡೆಯರೆ ಅವಕಾಶ ಮಂತುಕೊನ್ನ ಗೀತಾ ಲಕ್ಷ್ಮೀಸ ಮೇರೆಗೆ ಉಡಲರ್ಮೆ ಸೊಲ್ಮೆ ಸಂದ ಒಂದು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಅಂಚನೆ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಪೇರಂತೂ ಮರಪಡಿಸಿ ನಾನೊಂಜಿ ಹೊಸ ವಿಡಿಯೋ ತೊಗೊಂಡಿಕ್ಲ ತುಂಬ ಬರ್ಪೆ ಅಡೆ ಮುಟ್ಟ ಈ ವಿಡಿಯೋ ತುನಂದಿಕ್ಲೆ ಮಾತಾರಿಗ್ಲ ಸೊಲ್ಮೆಲು